Hi guys, Yanikala host. Ini yan nikle content kanayda bandanda content YouTube. Tayda bandanda. Namma ee net Kannada, English, bokka Tamil, internet maathre ಹೆಚ್ಚಿನ YouTube channel ಬರೋಂಡು ಬೊಕ್ಕ ಜಿಂಜ ಗ್ರೋ ಆತೆ ಬೊಕ್ಕ ಆಕಲ ಗ್ರೋ ಆದ್ಲ YouTube ಲ ಬೆನಿಫಿಟ್ಸ್ ಜಾಸ್ತಿ ಉಂಟು ಯಾನ್ಲ ಐತೆ YouTube ಇತ್ತೀಚೆ ಸ್ಟಾರ್ಟ್ ಬಂದ್ರೆ ನೆಡ್ದುಂಡ ಕೆಲವೊಂದು ಚಾನಲ್ ಮಂದಿತ್ತೆ ಆಂಡ ಫೇಸ್ ವಿಡಿಯೋ ಇತ್ತೆ ಮಂದಿಜ ಎಂಕ ವಾದ ಧೈರ್ಯಲಿಜ್ಜಂಡು ಬೊಕ್ಕ ರೆಸ್ಪಾನ್ಸ್ ಇಂಚ ದಿಕ್ಕುಂಡು ಗೊತ್ತಿಜ್ಜಿ ಇತ್ತೆಲ್ಲ ರೆಸ್ಪಾನ್ಸ್ ತಲ ಆತಿಜ್ಜಿ ಧ್ಯಾನ್ ತುಳುಟೆ ವಿಡಿಯೋ ಮಂತ ದಿಪ್ಪುನ ಅಂಚರ್ದ ಹತ್ರ ಎಂಕ್ ಜಾಸ್ತಿ ರೀಚ್ ಆಪುಜಿ ಆಂಡಲ ನಮ್ಮ ಹೆಚ್ಚಿನಕಲು ಯೂಟ್ಯೂಬ್ ತೂಪ ಈ ನಮ್ಮ ಈ ಕುಡ್ಲಾಡು ಅತ್ತನ ಈ ತುಳುನಾಡು ಹೆಚ್ಚಿನಕಲು ಯೂಟ್ಯೂಬ್ ತೂವನಕಲು ಏರ್ಲೆಜ್ಜರು ಪೂರ ಎಲ್ಲ ಯೂಟ್ಯೂಬ್ ತೂಪೇರು ಆನ ವಿಷಯ ಅಂದ್ಕೊಂಡ ಯೂಟ್ಯೂಬ್ ತೂಪನ ಮಾತ್ರ ಐಟ್ ಕಂಟೆಂಟ್ ಕ್ರಿಯೇಟ್ ಮಾಡ್ಪುನ ಆತನ ಅಪ್ಲೋಡ್ ಮಾಡ್ಪುನ ಚಿತ್ನ ಕೆಲವರಿಗೆ ಇಂಟ್ರೆಸ್ಟ್ ಇಪ್ಪುಂಡು ಆಂಡ ದಾಯ್ತ ಆಪುನದ ಅನ್ನ ದಾಯ್ತಲ್ಲ ಪನ್ಪೇರದ ಅನ್ನ ಅಂದೆ ಕೆಲವರು ಪೋಡಿಗೆ ಇಪ್ಪುಂಡು ಅಂಚಿತ್ನ ನರ್ವಸ್ನೆಸ್ ಕೆಲವರು ಪೂರ ಇಪ್ಪುಂಡು ಎಂಕಲ್ ಅಂಚೇರಿ ಇತ್ತಿನ ಯಾನ ನಿಕಲ್ ಅಂಚೇನಿ ನಾ ಚಿತ್ನ ನರ್ವಸ್ ಪೂರ ಇತ್ತಿನ ಆಂಡ ಹೆಂಗೆ ಮನ್ಪುಡು ಮನ್ಪುಡು ಇಂಟ್ರೆಸ್ಟ್ ಇತ್ತಾನೆ ಅಂಚರ್ದಾತ್ರ ಏನು ಕೆಲವೊಂದು ಇತ್ತೆ ವೀಡಿಯೋ ಕೆಲವೊಂದು ಮಾಡೋದಿಲ್ಲ ಬೇರೆ ಚಾನಲ್ ಉಂಡು ಐಟ ವೀಡಿಯೋ ಪೂರ ಅಪ್ಲೋಡ್ ಉಂಟು ಮಾತ್ರ ಐಟ ಫೇಸ್ ತೋಚ್ಪದ ವೀಡಿಯೋ ಮನ್ಪುಷಿ ಆಣ ನೆಟ್ಟೆ ಯಾನು ಫೇಸ್ ತೋಚ್ಪದ ವೀಡಿಯೋ ಅಂತಂದಿಲ್ಲ ಯಾನ್ ದಾಯಿತ ವೀಡಿಯೋ ಅಂತ ಇಪ್ಪು ಮಾಡೈತೆ ನಿಖಿಲ್ ನಂದು ಈ ವಿಡಿಯೋ ದಾಯ ಮಂತದಲ್ಲಿ ಮಾಡಿದ ತುಳುಟ್ಟು ಇಂಚೆ ಕೆಲವೊಂದು ಕಂಟೆಂಟ್ದ ವೀಡಿಯೋಲು ಪೂರ ಭಾರಿ ಕಮ್ಮಿ ನಮ್ಮೆಟ್ಟು ಜಾಸ್ತಿ ಇಪ್ಪುನಂದು ಮಾಡಿದ ಕಾಮಿಡಿದ ಐದು ಪಿಕ್ಚರ್ಲು ಐತ ಪೂರ ಅತನ ಟ್ರೋಲ್ಸು ಅಂಚಿತ್ನ ಮುಟ್ಟಿಂದ ಬೊಕ್ಕ ನಮ್ಮ ಸಚಿನ್ ಸೆಟ್ರ್ ಅತ್ತಂಡ ಬೊಕ್ಕ ಕೆಲವು ನಮ್ಮ ಯೂಟ್ಯೂಬ್ ನಕ್ಲು ಉಳ್ಳೇದು ಆಗ ಲಾಗರ್ಸ್ ನಕ್ಲೆ ಜಾಸ್ತಿ ಇಪ್ಪುನ ಬೊಕ್ಕ ಒಂದು ಟ್ರಾವೆಲ್ ಹೋಗ್ನ ಬೈಕ್ ರೈಡರ್ ನಕ್ಲು ಪೂರ ಜಾಸ್ತಿ ಇಪ್ಪುನ ಐಟ್ಲ ಕೆಲವರು ನಮ್ಮ ತುಳುನಾಡದಕ್ಲೆ ಇಂಗ್ಲೀಷ್ ಹಿಂದಿರು ಪೂರ ಮನ್ಪೇರು ಕೆಲವರು ಕನ್ನಡ ಎಲ್ಲ ಮಂತೊಂದುಲ್ಲೇರು ಆಂಡ ಟೆಕ್ನಾಲಜಿದ ಬಗ್ಗೆ ಅತ್ತಂದಾಂಡ ಬೇತೆ ಒಂಜಿದಾರಲ್ಲ ಫ್ಯಾಕ್ಟ್ದ ಬಗ್ಗೆ ಅತನ ಇನ್ಫಾರ್ಮೇಷನ್ದ ಬಗ್ಗೆ ನೆತ್ತ ಬಗ್ಗೆ ವೀಡಿಯೋಸ್ ಭಾರಿ ಕಮ್ಮಿ ಮನ್ಪುನ ಯೂಟ್ಯೂಬ್ ತುಳುಟು ಭಾರಿ ಕಮ್ಮಿ ಕೆಲವರಿಗೆ ರೀಚ್ ಆಗುಜಿ ಮನ್ಪುನ ಲೆಕ್ಕಾಚಾರ ಪೂರ ಮನ್ಪೇರು ಬೊಕ್ಕ ನಮ್ಮೆಟ್ಟು ಪೂರ ಒಂದಂಡ ಜಾಸ್ತಿ ಜನ ತೂಪುನ ಪೂರ ನೆತ್ತ ತುಳು ಕಾಮಿಡಿ ಯಕ್ಷಗಾನ ಅಂಚಿತ್ನೇನು ಪೂರ ತೂಪುನ ಕೋಲದ ಪೂರ ಅಡ ಯಾನು ಇದು ಇಂಚಿತ್ನ ವೀಡಿಯೋ ದಾಯಮಂತಂದುಲ್ಲ ಅಂದ ನಮ್ಮೆಟ್ಟು ಏರ್ಲ ಇಂಚಿತ್ನ ವೀಡಿಯೋ ಮಂದಿಜೇರು ಎಂಕ ಆಸೆ ಇಂಜ ಮಂಡ ನಲ್ಲಾತು ಇಂಚಿತ್ನ ವೀಡಿಯೋಲು ಪೂರ ಪಂಡ ಕನ್ನಡ ಇಂಗ್ಲೀಷ್ ತಮಿಳ್ ತೆಲುಗು ಮಾತೆಲ್ಲ ಫ್ಯಾಕ್ಟ್ ಅವು ಒಂದು ಪೂರ ಚಾನಲ್ ಉಂಡು ಮೂವಿ ರಿವ್ಯೂ ಪೂರ ಉಂಡು ಮುಂದೇನು ಪೂರ ಮನ್ಪೊಡು ಉಂದು ಬಾಯ ನಮ್ಮೇಟು ಬಂತಿನಂದ ಇತ್ತ ತುಳು ರೆಕಾಗ್ನೈಸ್ ಆಪುಂಡು ಅಪ್ಪ ಜಿಂಜ ಇತ್ತ ನಮ್ಮ ತುಳು ಎರ್ಮನೆ ಪರಿಚಯದಾಗ ಸೇರಿ ಜಂಜ ಇಚ್ಚದ ಮಾತಾಡುವ ಸತ್ಯ ದಯಮಾಡ ನಮ್ಮ ಟೆಕ್ನಾಲಜಿದೊಟ್ಟಿಗೆ ಅಂತ ಪಿರವುಲ್ಲ ಅಂದೆ ಆಪುನ ಎಂಕ್ ನನ್ನ ಟೆಕ್ನಾಲಜಿದೊಟ್ಟಿಗೆ ನಮ್ಮ ಜಾಯಿನ್ ಆಗೋದು ಕೂಡು ಏನೊಂದು ಆಸೆ ಬೊಕ್ಕೊಂಜಿಂಜ ಅಂದು ಮಂಡಂದಾಂಡ ಇಂಚೆನಿ ಯಾನು ಒರಿಯಿಂದತ್ತ ಇತ್ತೆ 2-3 ಜನ ಇಂಚೆಂದತ್ತು ಹೆಚ್ಚಿನಕ್ಲು ಯೂಟ್ಯೂಬ್ ಬರೋದು ಖಾಲಿ ಯೂಟ್ಯೂಬ್ ಐತೆ ಕಾಲೇಜ್ಗೆ ಹೋಗ್ನಕ್ಲು ಏರ್ಲಾಪ್ನ ಯೂಟ್ಯೂಬ್ ಪೂರ ಬರ್ತದೆ ಪಂಡ ನೆಟ್ಟು ರೆವೆನ್ಯೂ ಉಂಡು ಪ್ರಾಫಿಟ್ ಉಂಡು ಆತಿ ಐತೆ ಉಪ್ನಕ್ಲಿಗ ಒಂದು ಇಂಚಿನ ಮಾರಿದೆ ಬೇಲೆ ಚೆನ್ನೈ ವಿಡಿಯೋ ಹಾಕ್ಬಿಡೋದು ಆಂಡ ಹೆಚ್ಚಿನ ಪಂಡದ ನೆಟ್ಟು ಪ್ರಾಫಿಟ್ ಉಂಡು ಆಂಡ ವಿಷಯ ಅಂದ್ಕೊಂಡ ರೀಚ್ ದಿಕ್ಕು ಆಂಡ ರೀಚ್ ಹೊರಡೆ ದಿಕ್ಕೋಚಿ ಯೂಟ್ಯೂಬ್ ಮೇಯ್ನ್ ವಿಷಯ ಪಂಡದಂಡ ಕನ್ಸಿಸ್ಟೆನ್ಸಿ ಬಂತಂದ ಮಾತ್ರ ಯೂಟ್ಯೂಬ್ ನಮ್ಗೆ ರೀಚ್ ಆಗಲ್ಲ ಅಪ್ಪ ಪ್ಲೇಸ್ ದಿಕ್ಕ ಸಾಧ್ಯ ಅಪ್ಪ ಅಂಚ ಯಾನು ನಿಕ್ಲೇಗ ನಲ್ಲಾತ್ಲ ಇಂಚಿನ ಪೂರ ವೀಡಿಯೋಸ್ ಕನಪೆ ಬೊಕ್ಕ ಅವೇ ಎನ್ನ ವೀಡಿಯೋನ ತೂಲೆ ನಿಗಲು ಬೊಕ್ಕ ಬಾಕಿದ ತುಳುಟು ವೀಡಿಯೋ ಮನ್ಪಲೆ ಸಪೋರ್ಟ್ ಮನ್ಪಲೆ ದಯಮಾಡ ನಮ್ಮೇಟು ಸಪೋರ್ಟು ಖಾಲಿ ವೀಡಿಯೋ ತೂಪೇರು ಹುಡ್ತೇವೆ ಅದಕ್ಕೆ ಲೈಕ್ ಸಬ್ಸ್ಕ್ರೈಬ್ ಏರ್ಲ ಮನ್ಪುಜೆ ಹೆಚ್ಚಿನ ಕೆಲವು ಚಾನಲ್ ಮಾತ್ರ ಮನ್ಪು ಅಂಚ ಮಾತು ಚಾನಲ್ಗಳ ಆಯ್ನತ್ತು ಲೈಕ್ ಶೇರ್ ಸಬ್ಸ್ಕ್ರೈಬ್ ಪೂರ ಮನ್ಪ್ಲೆ ಎನ್ನ ವೀಡಿಯೋಗಳು ಮನ್ಪ್ಲೆ ಬೊಕ್ಕೊಂಜಿ ಒಂದು ನೆಕ್ಕದ ಆಗ್ತದೆ ದಯಬಂಡಲ್ಲ ಯೂಟ್ಯೂಬ್ ನಲ್ಲತ್ತು ಜವನಿಯರು ಬರೋಡು ಬತ್ತದು ಇತ್ತ ಖಾಲಿ ಕಾಮಿಡಿದ ವೀಡಿಯೋ ಆಗ್ತದೆ ಬೇತೆ ಟೈಪ್ದೆಲ್ಲ ವೀಡಿಯೋ ಮನ್ಕೊಡು ಅಪ್ಪಾಗ ಮಂತಂದಾಂಡು ಮಾತ್ರ ನಮ್ಗೆ ಕೊಂಚೂರು ರೀಚ್ ಆಗಲ್ಲ ಸಾಧ್ಯ ಬೊಕ್ಕ ನಮ್ಮಲ್ಲ ಒಂಜಿ ತುಳು ಲಾಂಗ್ವೇಜ್ ಒಂಜಿ ಉಂಡು ಲಾಪುಂಡು ಇತ್ತ ತುಳುಟು ಲಾಂಗ್ವೇಜ್ ಯೂಟ್ಯೂಬ್ ತೆಗಿಯೋದಂಡ ಹೆಚ್ಚು ತುಳು ಒಂದು ಸರ್ಚ್ ಮಾಡ್ತಂದ ಬರ್ಪುನ ಪೂರ ಇಟ್ಟು ಕೋಲ ಯಕ್ಷಗಾನ ಕಾಮಿಡಿದ ಒಂದೇ ಬರ್ಪುನ ಫ್ಯಾಕ್ಟ್ದ ಬಗ್ಗೆ ಇನ್ಫಾರ್ಮೇಷನ್ದ ಬಗ್ಗೆ ಇಪ್ಪು ಭಾರಿ ಕಮ್ಮಿ ಚಾನಲ್ ಅಂಚಿನ ಚಾನಲ್ ಪೂರ ಮನ್ಪೋಡು ಯಾನ ಮಂತೊಂದಿಲ್ಲ ಇತ್ತೆ ಕೆಲವೊಂದು ಚಾನಲ್ ಅಂಚಿನ ಚಾನಲ್ ಮಂತೊಂದಿಲ್ಲ ಎನ್ನ ಈ ಚಾನಲ್ ಮಾತಾ ವಿಷಯದ ಬಗ್ಗೆ ಎಲ್ಲ ಮನ್ಪೆ ಅಂಚರ್ದ ಹತ್ರ ಈ ವಿಡಿಯೋಗಳಲ್ಲಿ ಲೈಕ್ ಮನ್ಪೆ ಬೊಕ್ಕ ದಾರ ಮಂಡ್ರಿ ಯಾನು ಕಂಪನಿ ಐತಿ ದಯವಂಡ ನಲ್ಲ ಸಪೋರ್ಟ್ ಮನ್ಪಲೆ ತುಳು ಯೂಟ್ಯೂಬ್ ಚಾನಲ್ ಓಕೆ ಫ್ರೆಂಡ್ಸ್ ಬಾಯ್.